ಬಾಂಧವರೆಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ತುಳುವೆರ್ನ ಸಂಬಂಧದ ಪುದರಂದು ಪಂಪಿನ ವಿಚಾರವಾದ ಕೆಲವು ವಿಷಯಲೆನು ತೆರೆಯುನುಗ. ಇನಿತ ನ್ಯೂಕ್ಲಿಯರ್ ಕುಟುಂಬ ವ್ಯವಸ್ಥೆಡು ಅಪ್ಪೆ ಅಮ್ಮೆ ರಡ್ಡು ಜೋಕುಲು ಇತ್ತಿಂಡ ಅವ್ವೆ ಮಲ್ಲ ವಿಷಯ ಪಂಡದ ಆತುಂಡು. ಕೂಡು ಕುಟುಂಬದ ಕೊಂಡಿ ತತ್ತು ದಿನ ಈ ಕಾಲಘಟ್ಟೊಡು ಇನಿತ ಜೋಕುಲೆಗ್ ಸಂಬಂಧೊಲೆನ ಅರ್ಥನೇ ತೆರಿದುಜಿ. ಅಂಚಾದು ಉಪ್ಪನಗ ಸಂಬಂಧೊಲೆನ ಪುದರದ ಬಗ್ಗೆ ತೆರಿದುಪ್ಪುನಾಂಡಲ ಎಂಚ ಒಂಜಿ ಕಾಲೊಡು ನಲೈನ ತಲೆಮಾರು ಒಂಜೇ ಇಲ್ಲಡು ಬದುಕೊಂದಿತ್ತಂಡಿಗೆ ಅಂಚಿತ್ತಿನ ಮಲ್ಲ ಪರಂಪರೆ ನಮ್ಮ ತುಳುವೆರ್ನ. ಪರಬೇರದ ಅಜ್ಜೆ ಪಿಜ್ಜೆ ತಮೆರಿಗೊಂಜಿ ತಮ್ಮಲೆ ಒಪ್ಪ ತಪ್ಪದ ಮೆಗ್ಗೆ ಪಲೆಯಡ್ಲು ಸಂತಾನ ಒರಿತದು ಕಾತಿನ ಅಪ್ಪೆ ಪೆರಿಯಪ್ಪೆ ಅಜ್ಜಿ ಅಡ್ಲೆನ ಬೆಪ್ಪುಡು ಬಲತಿನ ಜೋಕುಲು ತುಳುವೆರ್ನ ಕೂಡು ಕುಟುಂಬದ ಪೊರ್ಲು ಕಾಲದ ಮದೆಟು ಇನಿ ದೆಂಗದು ಪೋತುಂಡು. ನರಮಾನಿ ಜನ್ಮಗು ಬತ್ತಿ ಕೂಡ್ಲೆ ಕಣ್ಣು ಅರತ್ತದು ಸುರೂತೂಪಿನಿ ಪೆದಿಯಪ್ಪೆನು ಬೆಪ್ಪು ಪೇರು ಕೊರ್ದು ತರ್ಕದು ತಾಂಗಿನ ಅಪ್ಪೆಗ್ ಮುಕ್ಕೋಟಿ ದೇವೇರ್ಲ ಎದುರತ್ತುಗೆ. ಅಪ್ಪೆಂದು ಪಣ್ಪಿನ ಪದ ಉಪುನು ತುಳು ಭಾಷೆಡು ಮಾತ್ರ. ತುಳು ಪಾರ್ದೊನಲೆಡು ಅಪ್ಪೆರೆಂದು ಪಣ್ಪಿನ ಪದ ಬಳಕೆ ಉಂಡು. ಜನ್ಮಗು ಕಾರಣ ಆಯ್ನ ಅಮ್ಮೆರೆನು ಇನಿ ಪೊಪ್ಪ ಅಂದು ಅಪ್ಪ ಪಂಡದು ಲೆಪ್ಪುವೆರು. ಅಮ್ಮೆಂದು ಪಣ್ಪಿನ ಪದ ಬಳಕೆ ಪಿರಾಕಡ್ದಿತ್ತು. ಅಮ್ಮೆರ್ನ ಅಪ್ಪೆ ಬೊಕ್ಕ ಅಪ್ಪೆನ ಅಪ್ಪೆನು ಅಜ್ಜಿ ಇಂದು ಪಣ್ಪಿನ ಕ್ರಮ. ಅಂಚೆನೆ ಅಪ್ಪೆ ಅಮ್ಮೆ ಇರುವೆರ್ನ ಅಮ್ಮೆರೆನು ಅಜ್ಜೆರು ಎಂದು ಪಣ್ಪೆರು. ಅಜ್ಜಿ ಬೊಕ್ಕ ಅಜ್ಜರನ ಅಪ್ಪೆನು ಪಿಜ್ಜಿ ಇಂದು ಅಮ್ಮೆರೆನು ಪಿಜ್ಜೆರು ಎಂದು ಪಣ್ಪೆರು. ಪಿಜ್ಜೆ ಎಂದು ಪಂಡ ಅಜ್ಜೆರೆಡ್ದು ಮಲ್ಲ ಪೆರಿಯ ಅಜ್ಜೆ ಪಂಡದು. ಪಿಜ್ಜಿಂದು ಪಂಡ ಅಜ್ಜಿಡ್ದು ಮಲ್ಲ ಪೆರಿಯ ಅಜ್ಜಿ ಪಂಡದು. ಪಿಜ್ಜೆರು ಪಿಜ್ಜಿಡ್ದು ಒಂಜಿ ತಲೆಮಾರು ಇತ್ತಿಂದ ಮುತ್ತಜ್ಜೆ ಅತ್ತಡ ಮುತ್ತಜ್ಜಿ ಇಂದು ಪಣ್ಪೆರು. ಮಾತೆರೆಡ್ಲ ಮಲ್ಲ ಎಂದು ಪಣ್ಪಿನ ಅರ್ಥೋಡು ಮುತ್ತಜ್ಜಿ ಮುತ್ತಜ್ಜೆರು ಪಂಡದು ಪಣ್ಪೆರು. ಐನು ತಲೆಮಾರಿಡ್ದು ಪಿರತೂಪುನ ಭಾಗ್ಯ ಏರೆಗ್ಲ ಉಪ್ಪಂದಿನ ಕಾರಣಗ ದಾನ ಅವೆಡ್ದು ಮಿತ್ತ ತರೆನು ಪಣ್ಪಿನ ಶಬ್ದಲು ತುಳುಟು ಇಜ್ಜಿ. ಅಜ್ಜೆ ಪಿಜ್ಜೆ ಮುತ್ತಜ್ಜೆರೆಗ್ ಪುಳ್ಳಿ ಮಾತ್ರ ಒಂಜೆ. ಆನ ಅಂಡಲ ಪುಲ್ಲಿಯೇ ಪೊಣ್ಣ ಅಂಡಲ ಪುಲ್ಲಿಯೇ ಪುಲ್ಲಿನ ಜೋಕುಲ್ಲ ಪುಲ್ಲಿಯೇ. ಅಪ್ಪೆನ ಪಲ್ದಿನು ಮಲ್ಲಪ್ಪೆ ನೇಲ್ಯಪ್ಪೆ ಪೆರಿಯಪ್ಪೆ ಅಂದಲ ಪಣ್ಪೆರು. ಪೆರಿಯಪ್ಪೆನು ಪೇಪಿ ಇಂದಲ ತುಳುನಾಡದ ಬಡಕಾಯಿ ಬಾಗೊಲೆಡು ಪಣ್ಪೆರು. ಅಮ್ಮೆರ್ನ ಪಲಯ ಬುಡೆದಿಲ ಪೆರಿಯಪ್ಪೆನೆ. ಅಪ್ಪೆನ ಮೆಗ್ದಿನು ಎಲ್ಯಪ್ಪೆ ತಿದ್ಯಪ್ಪೆ ಕಿನ್ಯಪ್ಪೆ ಅಂದು ಪಣಂದುತ್ತಿರು. ಇತ್ತೆ ದೊಡಮ ಚಿಕ್ಕಮ್ಮ ಅಂದು ಪಣ್ಪೆರು. ಅವೆಲ್ಲ ತರೆತದು ಚಿಕ್ಕ ಚಿಕ್ಕಿ ಬೊಂಬೈದ ಪ್ರಭಾವಡು ಕಾಕ ಕಾಕಿ ಇಂದಲ ಪಣ್ಪಿನಗಲು ಉಲ್ಲೇರು. ತನಡ್ದು ದುಂಬು ಪುಟಿನಾಯೆ ಪರಯೆ ಅತ್ತಡ ಪಲಯೆ ತಗೆ ಅಂದಲ ಪಣ್ಪೆರು. ಪರಯೆ ಪಂಡ ಪರತ್ ಪಂಡದ ಅರ್ಥ. ಒಪ್ಪ ಪುಟಿನಾಯೆ ಮಾತ್ರ ಪಲಯೆ ಅತ್ತು. ನೇಲ್ಯಪ್ಪೆ ಸಿದ್ದಪ್ಪೆಗು ಪುಟಿನಾಯೆಲ ಪಲಯೆನಿ. ಆಂಡ ಲೆಪ್ಪುನಗ ಮಾತ್ರ ಅಣ್ಣ ಪಂಡದ ಲೆಪ್ಪುವೆರು. ಒಂದು ಪೂರ ಕನ್ನಡದ ಪ್ರಭಾವಡು. ತನಡ್ದು ಬೊಕ್ಕ ಪುಟಿನಾಯೆ ಮೆಗ್ಗೆ ತನಡ್ದು ದುಂಬು ಪುಟಿನಲೆಗ್ ಪಲ್ದಿಯಿಂದ ಪಣ್ಪೆರು. ಪರ್ದಿಯಿಂದ ಪಣ್ಪಿನ ಶಬ್ದೊಡ್ದು ಪಲಿ ಶಬ್ದ ಉಂಡಾತಂಡು. ದ್ರಾವಿಡ ಭಾಷೆಲೆಡು ಪಲಿನು ಅಕ್ಕ ಅಂದೆ ಲೆಪ್ಪುವೆರು. ತುಳುಟು ಪನ್ನಗ ಅಕ್ಕೆ ಅಂದು ಪಣ್ಪೆರು. ಬೊಕ್ಕ ಪುಟಿನಾಲೆಗ್ ಮೆಗ್ದಿ ತಂಗಡಿ ಸಂಗಡಿ ಎಂದು ಪಣ್ಪೆರು. ಅಪ್ಪೆನ ಪಲಯೆ ಮೆಗ್ಗೆನು ಸಮ್ಮಲ ಎಂದು ಪಣ್ಪೆರು. ತುಳುವೆರಡ ಸಮ್ಮಲೆಗ್ ಮಲ್ಲ ಮರ್ಯಾದೆ. ಅಪ್ಪೆ ಅಂಬೆನ ನಿರೆಲು ತರೆನಿತ್ತು ಇಜ್ಜಿಡಲ ತಮೆರಿಗೊಂಜಿ ತಮ್ಮಲೆ ಬೋಡು ಒಂದು ಪಣ್ಪೆರು. ಪೆದಿ ಅಪ್ಪೆಡ್ದು ಬೊಕ್ಕದ ಸ್ಥಾನ ತಮ್ಮಲೆಗೂ ಉಂಡು. ತಮ್ಮಲೆ ಬುಡೆದಿನು ಮಾಮಿ ಇಂದು ಪಣ್ಪೆರು. ಅಮ್ಮೆರ್ನ ಮೆಗ್ದಿ ಅತ್ತಡ ಪಲಿನ್ಲ ಮಾಮಿ ಇಂದು ಲೆಪ್ಪುವೆರು. ಮಾಮಿ ತಮ್ಮಲೆನ ಪೊಣ್ಣು ಜೋಕುಲು ಮಲ್ಲ ಆದಿತ್ತೆರಡ ಅತ್ತೆ ಅತ್ತಡ ಅತ್ತಿಗೆ ಎಂದು ಪಣ್ಪೆರು. ಎಲ್ಯ ಆದಿತ್ತಂಡ ಮೈತಿದಿ ಇಂದು ಪಣ್ಪೆರು. ಅಂಚೆನೆ ಪಲಯ ಬುಡೆದಿಲ್ಲ ಅತ್ತಿಗೆ ಆಪುಂಡು. ಕಂಡನನ ಮೆಗ್ದಿ ಮೈತಿದಿ ಆಪುಡು. ಅಂಚೆನೆ ಮಾಮಿ ತಮ್ಮಲೆನ ಆಣು ಜೋಕುಲು ಮಲ್ಲೆ ಆದಿತ್ತೆರಡ ಬಾವೆ ಎಲ್ಲೆ ಆದಿತ್ತಂಡ ನನ್ಕೆ. ಪೊಣ್ಣಗು ತನ್ನ ಪಲಯನ ಮೆಗ್ಗೆನ ಜೋಕುಲು ಮರ್ಮಯೆ ಅತ್ತಡ ಮರ್ಮಲಾಪಿರು. ಆಣುಲೆಗು ತನ್ನ ಪಲಿನ ಅತ್ತಡ ಮೆಗ್ದಿನ ಜೋಕುಲು ಮರ್ಮಯೆ ಅತ್ತಡ ಮರ್ಮಲಾಪಿರು. 60 ಪಣ್ಪಿನ ಶಬ್ದಲ ಮುಲ್ಪ ಬಳಕೆ ಆಪುಂಡು. ತಮ್ಮಲೆ 60ನ ಸಂಬಂಧಗೂ ತುಳುವೆರಡ ಮಲ್ಲ ಪುದರು ಮಾನಾದಿಗೆ ಉಂಡು. ಮಗ ಬುಡೆದಿ ಮರ್ಮಲು ಅಂಡ ಮಗಲ್ನ ಕಂಡನೆ ಮರ್ಮಯಾಪೆ. ಇನಿ ಕುಟುಂಬಲು ದೂರ ದೂರ ಆತುಂಡು. ಅಂಚಾದು ಸಂಬಂಧಲು ದೂರ ಆತುಂಡು.
ಅಂಕಲ್ ಆಂಟಿ ಸಂಸ್ಕೃತಿದ ಎದುರು ಸಂಬಂಧಲು ಒಂಜೇ ಬಣ್ಣೋಡು ಒರೆಸದು ಪೋತುಂಡು. ಸಂಬಂಧಲೆನು ಅವೊವ್ವೇ ಪುದರಡು ಲೆತ್ತುಂಡನೆ ಆ ಸಂಬಂಧಲೆಗೊಂಜಿ ಬೆಲೆ ಮರ್ಯಾದೆ. ಕಡೆಕಾದು ತುಳು ಬಂದುಲೆಗು ಒಂಜಿ ಪ್ರಶ್ನೆ ದುಂಬುದಿ ಒಂದುಲ್ಲೆ. ಮೆಗ್ದಿ ಪಲಿನ ಕಂಡನಿಯಡ್ಲೆನ ಸಂಬಂಧಗೊಂಜಿ ಎಡ್ಡೆ ಪುದರುಂಡು. ಅವು ದಾದ ಪಂಡದ ನಿಗಲೆಗೆ ಗೊತ್ತುಂಡ ಅವೇನು ಕಮೆಂಟೆಡ್ ಪನ್ಲೆ ಸೊಲ್ಮೆಲು ಬಂದುಲೆ.